ಹಾಯ್ ಎವ್ರಿವನ್ ವೆಲ್ಕಮ್ ಟು ಆರ್ಟ್ ಆ್ಯಂಡ್ ಸ್ಟಿಚಿಂಗ್ ಇನ್ ತುಳು ಚಾನಲ್ ಎಂಚ ಉಲ್ಲಾರ ಮಾತೆರ್ಲ ಹುಷಾರುಲ್ಲಾರಿ ಎನ್ನದು ಇನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಇನಿ ಯಾನ ಬ್ಲೌಸ್ದ ಬ್ಯಾಕ್ ಸೈಡಿಗೂ ಒಂಜಿ ಡಿಸೈನ್ ಮಲ್ತೊಂದುಲ್ಲೆ. ಫಸ್ಟ್ಗೆ ಯಾನ ಮೇನ್ ಫ್ಯಾಬ್ರಿಕ್ನ ಕಟ್ ಮಲ್ಪುವೆ, ಲೈನಿಂಗ್ನ ಯಾನ ದುಂಬೆ ಕಟ್ ಮಲ್ತದಿ ಒಂದೆ. ಲೈನಿಂಗ್ ಎಂಚ ಕಟ್ ಮಲ್ಪುನ ಪಂಡದು ಯಾನ ಪ್ರೀವಿಯಸ್ ವಿಡಿಯೋಡು ಪಾಡ್ದೆ, ಐತಡೆ ಲಿಂಕ್ ಡಿಸ್ಕ್ರಿಪ್ಷನ್ಡ್ ಕೊರ್ಪೆ ಅವೇನು ತೂದು ನಿಕುಲ್ಲ ಲೈನಿಂಗ್ ಕಟ್ ಮಲ್ಪೊಲೆ. ಯಾನ್ ಕಟ್ ಮಲ್ದಿನ ಲೈನಿಂಗ್ ದೀದ್ ಮೇನ್ ಫ್ಯಾಬ್ರಿಕ್ ಕಟ್ ಮಲ್ದೆ ಅಂಚನೆ ಲೈನಿಂಗ್ ಬೊಕ್ಕ ಮೇನ್ ಫ್ಯಾಬ್ರಿಕ್ನ ಯಾನ್ ಅಟ್ಯಾಚ್ ಮಲ್ಪುವೆ. ಸೈಡ್ಗ್ ಪೂರ ನೀಟಾದ ಅಟ್ಯಾಚ್ ಮಲ್ಪೊಡು ಯಾನ್ ಅಂಚನೆ ಅಟ್ಯಾಚ್ ಮಲ್ಪುವೆ. ಯಾನ್ ನೆಕ್ ಕ್ಯಾನ್ವಾಸ್ ದೀದ್ ಒಂಜಿ ಡಿಸೈನ್ ಮಲ್ತೊಂದುಲ್ಲೆ. ಕೆಲವೊಂಜಿ ಬ್ಲೌಸ್ಗ್ ಕ್ಯಾನ್ವಾಸ್ ದೀದ್ ಮಲ್ಪುವೆ, ಕೆಲವೊಂಜಿ ಬ್ಲೌಸ್ಗ್ ಯಾನ್ ಕ್ಯಾನ್ವಾಸ್ ದೀವೊಂದೆ ಡಿಸೈನ್ ಮಲ್ಪುವೆ. ಉಂದೆಗ್ ಕ್ಯಾನ್ವಾಸ್ ದೀದೆ ಐಕೋಸ್ಕರ ಯಾನ್ ಸೈಡ್ಗ್ ಪೂರ ಸ್ಟಿಚ್ ಮಲ್ತುದು ಎಕ್ಸ್ಟ್ರಾ ಪೀಸ್ ಉಂಡತೆ ಅವೆನ್ ಯಾನ್ ನೀಟಾದ್ ಕಟ್ ಮಲ್ಪುವೆ. ಉಂದು ಕಟ್ ಮಲ್ತ್ ಆಯಿ ಬೊಕ್ಕ ಯಾನ್ ಎಂಕು ಬೋಡಾಯಿನ ಒಂಜಿ ಡಿಸೈನ್ ಯಾನ್ ಕ್ಯಾನ್ವಾಸ್ದ ನೀಟಾದ್ ಕಟ್ ಮಲ್ತುದು ಅವೆನ್ ಒಂಜಿ ಪೀಸ್ಗ್ ಅಂದ್ರ ಪಂಡ ಐರನ್ ಮಲ್ತುದು ಜಾಯಿಂಟ್ ಮಲ್ದೆ ಅವೆನ್ ಇತ್ತೆ ದೀದ್ ಯಾನ್ ಡಿಸೈನ್ ಮಲ್ಪುನು. ಐತೆ ತೂಲೆ ಯಾನ್ ತೂಲೆ ಆರೆಂಜ್ ಕಲರ್ದ ಒಂದು ಸಾರಿದ ಒಂಜಿ ಪೀಸ್ ನೆಕ್ ಯಾನ್ ಸಾರಿದ ಒಂಜಿ ಚೂರು ಪೀಸ್ ಕಟ್ ಮಲ್ತುದು ಐಕ್ ಒಂಜಿ ಕ್ಯಾನ್ವಾಸ್ಡ್ ಎಂಕ್ ಹೂವಾ ಡಿಸೈನ್ ಬೋಡು ಪಂಡುದು ಯಾನ್ ಕಟ್ ಮಲ್ತುದು ಅವು ಸಾರಿಗ್ ಪೀಸ್ ಉಂಡತೆ ಸಾರಿದ ಪೀಸ್ ಐತ ಮಿತ್ತ್ ಯಾನ್ ಐರನ್ ಮಲ್ತೊಂದೆ. ಐತನೆ ಇತ್ತೆ ಯಾನ್ ಪೀಸ್ನ್ ಸೈಡ್ಗ್ ಪೂರ ಯಾನ್ ಸ್ಟಿಚ್ ಮಲ್ತುದು ಫೋಲ್ಡ್ ಮಲ್ತೊಂದುಲ್ಲೆ. ತೂಲೆ ಉಂದು ಕ್ಯಾನ್ವಾಸ್ ಕಟ್ ಮಲ್ತುದು ಎಂಚ ಐರನ್ ಮಲ್ಪುನ ಪಂಡುದು ನಿಕ್ಲೆಗ್ ಬೋರ್ಡ್ ಆಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ. ಯಾನ್ ನೆಕ್ಸ್ಟ್ ವಿಡಿಯೋಡು ಅವೆನ್ ವಿಡಿಯೋ ಮಲ್ತದ್ ಪಾಡುವೆ. ನಿಕ್ಲೆಗ್ ಎನ್ನ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಅಂಚನೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗ್ ಪೂರ ಶೇರ್ ಮಲ್ಪುಲೆ. ಅಂಚನೆ ನಿಕ್ಲೆಗ್ ಏಯ್ನ ಎನ್ನುಂಡು ಪಂಡುದು ಎಂಕ್ ಒಂಜಿ ಕಮೆಂಟ್ ಮಲ್ಪುಲೆ ಇತ್ತೆ. ಉಂದೇ ಪೀಸ್ನ್ ಯಾನ್ ಮೇನ್ ಫ್ಯಾಬ್ರಿಕ್ದ ಪಂಡ ಉಲ್ಟಾ ದೀದ್ ಯಾನ್ ಸ್ಟಿಚ್ ಮಲ್ತೆ. ಅಂಚನೆ ಸೈಡ್ಗ್ ಪೂರ ಇಂಚ ಸ್ಟಿಚ್ ಮಲ್ತೊಂದುಲ್ಲೆ. ತೂಲೆ ಯಾನ್ ಇತ್ತೆ ಸ್ಟಿಚ್ ಮಲ್ತೊಂದುಲ್ಲೆ ಅಂಚನೆ ನಿಕುಲು ಒಂಜಿ ಡಿಸೈನ್ ದೆತೊಂದರತೆ ಐತ ಮಿತ್ತ್ ಒಂಜಿ ಸ್ಟಿಚ್ ಪಾಡೋಡು. ಉಂದು ಪಾಡ್ದಾಯಿ ಬೊಕ್ಕ ಮಿಡ್ಲ್ದ ಪೀಸ್ನ್ ಇಂಚ ಕಟ್ ಮಲ್ತುದು ಕ್ಯಾನ್ವಾಸ್ ಇತ್ತಿನ ಪೀಸ್ನ್ ಉಲ್ಟಾ ಮಲ್ತುದು ಸ್ಟಿಚ್ ಮಲ್ಪೊಡು ಪಂಡ ಅವು ಆರೆಂಜ್ ಪೀಸ್ ಉಂಡತೆ ಅವು ಎದುರುಡು ಬರ್ಪುಂಡು ಇಂಚ ಮಲ್ತುದು ಒಂಜಿ ಮಿತ್ತುರ್ದು ಒಂಜಿ ಸ್ಟಿಚ್ ಪಾಡೋಡು. ಅಂಚನೆ ಸೈಡ್ಗ್ಲ ಒಂಜಿ ಸ್ಟಿಚ್ ಪಾಡೋಡು. ನಿಕ್ಲೆಗ್ ಬೇತೆ ಓವಾಂಡಲ ವಿಡಿಯೋ ಬೋಡ್ ಇತ್ತುಂಡ ಅಂಚನೆ ನಿಕ್ಲೆಗ್ ವಿಡಿಯೋ ತೂದು ಏಯ್ನ ಆಂಡಲ ಪನೊಡು ಪಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ. ಎಂಕ್ ಅದಾಗ ಗೊತ್ತಾಪುಂಡು ನಿಕ್ಲೆಗ್ ಏನ ಎನ್ನುಂಡು ಪಂಡದ್ ಎಂಕ್ ಗೊತ್ತಾಪುಂಡು. ಅಂಚನೆ ಎಂಕ್ ಒಂಜಿ ಮೋಟಿವೇಶನ್ ತಿಕ್ಕುಂಡು. ಇತ್ತೆ ತೂಲೆ ಯಾನ್ ಮಿತ್ತುರ್ದು ಮಲ್ದಾಯಿ ಬೊಕ್ಕ ಇಂಚಿದ ಸೈಡ್ಡ್ಲ ಯಾನ್ ಒಂಜಿ ಸ್ಟಿಚ್ ಪಾಡುವೆ. ಅದಾಗ ಡಿಸೈನ್ ನೀಟಾದ್ ಉಂತುಂಡು. ಉಂದಾಯಿ ಬೊಕ್ಕ ಒಂಜಿ ಇಂಚ್ ಆಯಿನಾತ್ ಪೀಸ್ ದೆತೊಂದು ಅವೆನ್ ಕಟ್ ಮಲ್ಪೊಡು. ಐರ್ದ್ ದುಂಬು ಮೂಲು ಟಕ್ಸ್ ಸ್ಟಿಚ್ ಮಲ್ತೊಂದುಲ್ಲೆ. ಒಂಜಿ 4 ಇಂಚ್ ಆಯಿನಾತ್ ಮಾರ್ಕ್ ಮಲ್ತೊಂದು ಟಕ್ಸ್ ಸ್ಟಿಚ್ ಮಲ್ದೆ. ಇತ್ತೆ ಯಾನ್ ಒಂಜರೆ ಇಂಚ್ ಆಯಿನಾತ್ ಪೀಸ್ ದೆತೊಂದು ಉಂದು ಮಸ್ತ್ ಪೀಸ್ ದೆತೊನೊಡು. ಉಂದು ದೆತೊಂದಾಯಿ ಬೊಕ್ಕ ಒಂಜಿ ಸ್ಕ್ವೇರ್ ಪೀಸ್ ಆಯಿನಾತ್ ಪೀಸ್ ಮಲ್ತುದು ತೂಲೆ ಯಾನ್ ಇತ್ತೆ ಮಲ್ತೊಂದುಲ್ಲೆ ತೂಲೆ. ಅಂಚನೆ ಸ್ಕ್ವೇರ್ ಪೀಸ್ ಮಸ್ತ್ ಪೀಸ್ ಮಲ್ತುದು ದೆತೊನೊಡು. ಬೊಕ್ಕ ಉಂದು ಸ್ಕ್ವೇರ್ ಪೀಸ್ ಉಂಡತೆ ಅವೆನ್ ಟ್ರಯಾಂಗಲ್ ಶೇಪ್ಡ್ ತೂಲೆ ಯಾನ್ ಇತ್ತೆ ಮಲ್ದೆ ತೂಲೆ. ಅಂಚನೆ ಟ್ರಯಾಂಗಲ್ ಶೇಪ್ಡ್ ಫೋಲ್ಡ್ ಮಲ್ತುದು ಸ್ಟಿಚ್ ಪಾಡೋಡು ಸೈಡ್ಗ್. ಉಂದು ಪೂರ ಸ್ಕ್ವೇರ್ ಶೇಪ್ ಉಂಡತೆ ಅವೆನ್ ಪೂರ ಸ್ಟಿಚ್ ಮಲ್ಪೊಡು. ಅಂಚನೆ ನಮಕ್ ಏತ್ ಡಿಸೈನ್ಗ್ ಏತ್ ಪೀಸ್ ಬೋಡು ಪಂಡದ್ ತೂದು ಸ್ಟಿಚ್ ಮಲ್ಪೊಡು. ಇತ್ತೆ ತೂಲೆ ಉಂದು ಸ್ಟಿಚ್ ಆಯಿ ಬೊಕ್ಕ ಟ್ರಯಾಂಗಲ್ ಶೇಪ್ಡ್ ಸ್ಟಿಚ್ ಆಯಿ ಬೊಕ್ಕ
ಅವೇನು ಒಂಜಿ ತುಲೆ ಅನಿತ್ಯ ಮಲ್ಪುವೆ ತುಲೆ ಇಂಚ ಫೋಲ್ಡ್ ಮಲ್ತದು ಕೂಡ ಸ್ಟಿಚ್ ಪಾಡೋಡು. ಟ್ರಯಾಂಗಲ್ ಶೇಪ್ದ ರಡ್ಡ್ ಕೊಡಿಟ್ಲ ನೀಟಾದ ಮಿಡಲ್ಗ್ ಸ್ಟಿಚ್ ಫೋಲ್ಡ್ ಮಲ್ತದು ಸ್ಟಿಚ್ ಪಾಡುಡು ಉಂದು ಬೊಕ ಒಂಜಿ ಡಿಸೈನ್ ಆಪುಂಡು. ಅವೆನ್ ನಮ ಇತ್ತೆ ಯಾನ್ ಆರೆಂಜ್ ಕಲರ್ದ ಶೇಪ್ ಮಲ್ತೊಂದತೆ ಐತ ಸೈಡ್ಗ್ ಯಾನ್ ಅಟ್ಯಾಚ್ ಮಲ್ಪೊವೆ. ನಮಕ್ ಏತ್ ಸೈಜ್ಡ್ ಬೋಡು ಪಂಡದು ತೂದು ಅಟ್ಯಾಚ್ ಮಲ್ಪೊಡು. ಎಂಕು ಒಂಚೂರು ಆರೆಂಜ್ ಪೀಸ್ ತೋಜೊಡು. ಐಕಾದ್ ಯಾನ್ ಒಂಚೂರು ಗ್ಯಾಪ್ ಬೊಡ್ದು ಯಾನ್ ಅಟ್ಯಾಚ್ ಮಲ್ತೊಂದುಲ್ಲೆ ಸೈಡ್ಗ್. ಉಂದು ಸೈಡ್ಗ್ ಅಟ್ಯಾಚ್ ನೀಟಾದ ಮಲ್ದಾಯಿ ಬೊಕ್ಕ ನಮ ಸ್ಟಿಚ್ ಪಾಡ್ದಿತ್ತ ಅತೆ ಐತ ಐಕ್ ಜಾಸ್ತಿ ಪೀಸ್ ಉಂಡತೆ ಅವೆನ್ ಕಟ್ ಮಲ್ಪೊಡು. ಇಜ್ಜಿಂಡ ಅವು ಎಡ್ಡೆ ತೋಜುಜಿ ಶೋಕುಡು ತೋಜುಜಿ. ಐಕೋಸ್ಕರ ತುಲೆ ಯಾನ್ ಇತ್ತೆ ಉಂದು ಮಲ್ದೆ ತುಲೆ ಇಂಚ ಬೈದುಂಡು ಇತ್ತ ಯಾನ್ ಎಕ್ಸ್ಟ್ರಾ ಇತ್ತಿನ ಪೀಸ್ನ್ ಪೂರ ಯಾನ್ ಕಟ್ ಮಲ್ಪೊವೆ. ಉಂದು ಕಟ್ ಮಲ್ದ ಆಯಿ ಬೊಕ್ಕ ಮೂಲು ಯಾನ್ ಸ್ಟಿಚ್ ಪಾಡ್ದೆ ಆತೆ ಐತ ಮಿತ್ತು ಒಂಜಿ ಲೇಸ್ ದೀದ್ ಸ್ಟಿಚ್ ಮಲ್ಪೊವೆ. ಅದಾಗ ನಮನ ಯಾನ್ ಪಾಡ್ದಿನ ಸ್ಟಿಚ್ ತೋಜುಜಿ ಲೇಸ್ ತೋಜುಂಡು. ಅದಾಗ ಡಿಸೈನ್ ಶೋಕುಡು ಬರ್ಪುಂಡು. ಪ್ಲೀಸ್ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ತದ, ಲೈಕ್ ಮಲ್ತದ, ಶೇರ್ ಮಲ್ತದ, ಕಮೆಂಟ್ ಮಲ್ಪೊಲೆ. ಉಂದು ವಿಡಿಯೋಕು ನಿಕಲ್ನ ಲೈಕ್ ಮಸ್ತ್ ಬೋಡು ಎಂಕ್ ದಾಯಗ ಪಂಡ ಎಂಕ್ ನೆಕ್ಸ್ಟ್ ವಿಡಿಯೋ ಮಲ್ಪುನಗ ಮೋಟಿವೇಶನ್ ತಿಕ್ಕೊಂಡು ಇಜ್ಜಿಂಡ ಬೇಜಾರಾಪುಂಡು. ಐಕೋಸ್ಕರ ಪ್ಲೀಸ್ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪೊಲೆ. ಒಂದು ವಿಡಿಯೋ ತೂಯಿನೆಗ್ ಮಸ್ತ್ ಧನ್ಯವಾದ.